ನಾನು ಇಸ್ತೇನೆ ನಾ ತಿಂದಾಂಡು ಗೈಸ್ ನಿಗಲ್ ತೋಲಿ ಯಾರು ಬಂಡೇರು ಬೆಣ್ಣೆ ದೋಸೆ ಗುಜ್ಜದ ಬೆಣ್ಣೆಲ್ಲ ಉಂಡು ತುಪ್ಪದಲ್ಲ ಉಂಡು. ಮಸ್ತ್ ದಿನಾಡ್ ಪಕ್ಕ ಒಂಜಿ ಲಾಗ್ ಮಲ್ತೊಂಡ್ಲೆ ಪಂಡ ಕಂಟೆಂಟ್ ನಿಂತಿಜಿ ಅಂಚನೆ ಅಂತೆ ಬ್ಯುಸಿ ಆದಿತ್ತೆ ಅಂಚ ಇನಿಯ ದೂರ ಪೋಂದುಲ್ಲೆ ಪಂಡ ಎಂಕಲ್ನ ಹಿರೇಡ್ ಕಡೆ ಹಲಸು ಮೇಲ ಪಂಡ ಅವನುಂಡು ಪಂಡ ಕಾಡೆ ಶುರು ಆತುಂಡು 24 ತಾರೀಕಿಗೆ ಅಂಚನೆ ಇನಿ ಉಂಡು 25 ಅಂಚನೆ ಎಲ್ಲೆಲ್ಲ ಉಂಡು ಲಾಸ್ಟ್ ಡೇ ಐತರ ದಾನಿ 24, 25, 26 3 ದಿನದ ಕಂಟಿನ್ಯೂ ನಡಪುನಂಜಿ ಹಲಸು ಮೇಲ ನಮ್ಮ ಹಿರಡ್ಕ ದೇವಸ್ಥಾನದ ಹಾಲ್ ಉಂಡೆ ತೈಟೋಲೆಡ್ ಅವರೇ ಉಂಡು ಅಂಚನೆ ಅಂಕುಲಿತ್ತೆ ಪೋಂದುಲ್ಲ ಯಾನ್ಲ ಬಗ್ಗೆ ಎನ್ನ ಫ್ರೆಂಡ್ ಕಿರಣೆ ಒಟ್ಟಿಗೆ ಪೋಂದುಲ್ಲ ಅಡಿತ್ತೆ ಹಲಸು ಮೇಲಗ ಪೋಯಿ ಅಲ್ಪ ಈನ ಮತ್ತ ಬೋದುಂಡು ಈನ ಮತ್ತ ಉಂಡು ಎಂಚ ರೇಟ್ ಪೂರ ಎಂಚ ಉಂಡು ಪಂದು ತೂಕ ಪೋರ್ನಿಗಲ್ ಇನ್ನಿತ ಹಲಸು ಮೇಲದ ವೀಡಿಯೋ ಫುಲ್ ತೂಕ ಈನ ಪಂದು ಅಲ್ತ ಈನಾಡ ಸ್ಪೆಷಲಿ ಮೀನು ಇಟ್ಟನ ಪಂದು ಅವೆಲ್ಲ ತೋಪವೆ ಎತ್ತೆ ಅನ್ನ ಮುಳುಲ್ಲೆ ಎತ್ತೆ ನಮ್ಮ ಪೋಯಿ ಹಿರಡ್ಕ ದೇವಸ್ಥಾನ ಅಲ್ಲ ಅಂಕುಲಿತ್ತೆ ಹಿರಡ್ಕ ದೇವಸ್ಥಾನದಲ್ಲಿ ಬತ್ತ ಹಲಸು ಮೇಲದಲ್ಲಿ ಅಲ್ಲಕ್ಕೆತ್ತೆ ತೂವಲ್ ನಿಗಲಿ ಪಿದೈಡೆ ಗಿಡತ ಪೂರ ಮಾರದೀತಿರ್ ತೋಲಿ ಸುಮಾರು ಮತ್ತ ಗಿಡ ಉಂಡು ಸುಮಾರು ಉಂಡು ನೀಲಿ ಗಿಡ ತೋಲಿ ಅಂಚನೆ ಉಲಾಡಿನ ಮತ್ತೊಂದು ತೂಕ ಉಲೆ ಎಂಟ್ರೆನ್ಸ್ ಪೋನಾಗನೆ ಗುಜ್ಜದ ಪೂರ ಸೇಲ್ ಅವನೊಂದು ತೂಕ ಉಲೇಬೋದು ಅಂಚನೆ ಏನಾಗ ತೋಲಿ ಎಂಕ್ಲು ಮಿತ್ತು ವರ್ಣ ಮೂಲು ತೋಲಿ ಇನ್ನ ಬರಾನಿ ಪೂರ ಉಂಡು 100 ರೂಪಾಯಿಗೆ ಅಂಚನೆ ಲಿಂಬು ಸೋಟವಾಡು ಅಂಚನೆ ಒಂದು ತೂಕ ಉಲಾಯಿನ ಮಟ್ಟ ಭಾರಿ ಸುಮಾರು ಬೋದುಂಡು ಈನ ಹೊಂತದ್ದು ವರ್ಕ ಪೈ ಅಂಚನೆಗೆಲ್ಲ ತೋಲಿ ಜಿಲೇಬಿ ಪೂರ ಉಂಡು ಜಿಲೇಬಿ ಕೂಡ ಒಂದು ಇಲ್ಲೇರು ಅಂಚನೆ ಇಂಚಿತು ಅನ ರಾಘವೇಂದ್ರ ಸ್ವಾಮಿ ಹಲಸಿನ ಬೆಣ್ಣೆ ದೋಸೆ ಉಂಡಿಗೆ ಗುಜ್ಜದ ಅಂಚನೆ ಮತ್ತು ವೆರೈಟಿ ಉಂಡು ಮಸ್ತ್ ಇವೆಲ್ಲ ತೋಲಿ ಮೂಲು ಹಲ್ವಾ ಓಲಿ ಹಲ್ವಾ ತೋಲಿ 1-2-3 ಸುಮಾರು ಬಗೆ ಹಲ್ವಾಲು ಉಂಡು ಅಂಚ ಕಿರಣ ಹೋಗಿತ್ತು ಹಂಗ ಹೋಗಿತ್ತು ಹಂಗ ಬರ್ಚಿಗೆ ಅಂಚೆ ನಾಚಿಗೆ ಅಪ್ಪಣೆ ವೀಡಿಯೋ ತೋನ ಅಂಚೆ ಚರ್ಮೂರು ದಾರುಲ್ಲೇರು ಅಂಚ ಮೂಲು ಮೋಮೋಸ್ ತೋಲಿ ನಿಗಲಿ ಮೋಮೋಸ್ ತಗೊಳ್ಳೇರು ಅಂಚಿತ್ತು ಅನ ಹೋಲಿ ಗುಜ್ಜದ ಹೋಲಿಗೆ ನಂದು ಹೋಲಿಗೆ ತೋಲಿ ನಿಗಲಿ ಹೋಲಿಗೆಲ್ಲ ಉಂಟು ಗುಜ್ಜದ ಈಗ ತೋಲಿ ಯಾರು ಬಂಡೇರು ಅಂಚೆನ ಒಂದಿನ ಕಣ್ಣಿಗೆ ಟ್ರೈ ಮಲ್ಪನ ಇವರು ಹೇಳಿದರು ಅದು ನಾನು ಸಹ ಟ್ರೈ ಮಾಡಿ ನೋಡಿದೆ ಎಲ್ಲ ಟ್ರೈ ಮಾಡ್ತೀವಿ ಪಂಡ ಅಂತ ಕಣ್ಣಿಗೆ ಬರುವಂಥರ ರಿಲ್ಯಾಕ್ಸ್ ಹಾಕೊಂಡು ಅಂಚನೆ ಬಾರ್ ಲಾಯಕ ಅಂಚನೆ ಮಂಡೆಗೆಲ್ಲ ಬರ್ತೀವಿ ಒಂಥರ ಕೂಲಾಂಡು ಅಂಚನೆ ಒಂದು ನಿಗಲಿ ಎಲ್ಲೇ ಮುಟ್ಟ ಉಂಡು ಎಲ್ಲೇ ಲಾಸ್ಟ್ ಡೇಟ್ ಐತಾರ ಅಂಚನೆ ಬರ್ಪುನಗಳು ಬೇಗ ಬಲೆ ಅಂಚನೆ ನಿಗಲಿ ಮಗಲ್ನ ಶಾಪ್ ಮೂಲೆ ತೋಜುಂಡು ಜ್ಯುವೆಲ್ರಿ ಅಲ್ಪ ಅಪೋಸಿಟ್ ಟು ನಮಗೆಲ್ಲ ತೋಜುಂಡು ಅಲ್ಲೇ ಒಳ್ಳೆಯರು ನಿಗಲ್ ಟ್ರೈ ಮಲ್ಪೋಲಿ ಭಾರಿ ಎಡ್ಡೆ ಪ್ರಾಡಕ್ಟ್ ಅಂದು ಎಲ್ಲ ಒಂಜಿ ಟ್ರೈ ಮಲ್ತೆ ಅಂಚೆ ನಿಗುಲ್ಲ ಬರ್ತೆ ಟ್ರೈ ಮಲ್ಪಲಿ ಅಂಚೆನಿತ್ತೆ ನಮ್ಮ ಅವ್ವ ಆಡಿತ್ತೆ ಇಂಚಿ ಬತ್ತ ಮೂಲೆ ಎಣ್ಣೆದ ಮತ್ತೊಂಡೆಗೆಲ್ಲ ತೋಲಿ
ಎಣ್ಣೆ ಉಪ್ಪಾಡು ಅಂಚ ಮತ್ತ ಪೂರ ಉಂಡು ಕೆಲವು ಮತ್ತ ಬೋದುಂಡು ಹಲಸು ಮೇಲಡು ಅಂಚ ಚೆನ್ನಿಗಲ್ಲಿ ತೂವಲಿ ಜ್ಯುವೆಲ್ಲರೀಸ್ ಮತ್ತ ಉಂಡು ಗರ್ಲ್ಸ್ಗೆ ಬೋರ್ಡ್ ಹಾಪುನ ಬಾರಿ ಪೊರ್ಲು ಪೊರ್ಲುದ ಚೈನ್ ಒಕ್ಕ ಕಾಜಿ ಪೂರ ಉಂಡಿಗಲ್ಲಿ ತೂವಲಿ ಅಂಚ ಇಂಚಿನ ಇಂಚಿ ಬತ್ತಂಡ ನಿಗಲಿ ಕುಜ್ಜದನೆ ಪೂರ ಚಿಪ್ಸ್ ಮತ್ತೊಂದು ಚಿಪ್ಸ್ ಚಕ್ಕುಲಿ ಅಂಚನೆ ಹಪ್ಪಲ ಪೂರ ಉಂಡು ಚಾಕ್ಲೇಟ್ ಮತ್ತೊಂಡು ನಿಗಲಿ ತೂವಲಿ ಭಾರಿ ಎಡ್ಡೆ ಬೋದುಂಡು ನಮ್ಮ ಹಿರಡ್ಕಾಗಿ ಹಲಸು ಮೇಲೆ ತಗಲ್ಲ ಸುಮಾರು ಪ್ರಾಡಕ್ಟ್ ಮತ್ತು ತೂಕ ನಾ ದುಂಬುಗೆ ಹೋಯ್ ಹೀನ ಮತ್ತೊಂದು ತೂಕ ಅಂಚನೆ ಮೂಲ್ ತೂವನ ನಿಗಲಿ ತೂವಲಿ ಕಿಂಜ ಕಿಂಜ ಗುಗುರಿ ಆವಡು ಜೋಕುಲಿಗೆ ಹಾಕೊಂಡು ಅಂಚನೆ ಗೊಬ್ಬುನ ಜೋಕುಲಿಗೆ ಅಂಚನೆ ಗೈಸ್ನಿಗಲ್ಲಿ ತೂವಲಿ ಇಂಚಿ ಕಡ್ಲು ఒకటి ಉಂಡು ಚಿಪ್ಸ್ ದಾವಡು ಐಟಮು ತಿಂಡಿ ಪೂರ ಅಂಚನೆ ಇಂಚಿ ಬತ್ನ ಎಣ್ಣೆದ ಉಂಡು ತೂವಲಿನಿಗಲಿ ಆ್ಯಡ್ ಮಾತ್ರ ತೂತಿಪ್ಪೇರು ಮುಗಲ್ನ ಇನ್ಸ್ಟೆಂಟ್ ಪೂರ ಆ್ಯಡ್ ತೂವಲಿನಿಗಲಿ ಅಂಚ ಎಣ್ಣೆದ ಪೂರ ಆ್ಯಡ್ ಉಂಡು ನಿಗಲಿ ತೂವಲಿ ಎಡ್ಡೆ ಪ್ರಾಡಕ್ಟ್ ಅಂತ ತೂವಲಿ ಇದು ಎಂತ ಯಾವುದಕ್ಕೆ ಕೂದ್ಲಿಗ ಸರ್ ಕೂದಲು ಬೆಳೆ ಎಣ್ಣೆ ಸರ್ ನಾವು ಮೈಸೂರಿಂದ ಬಂದಿದ್ದೀವಿ ಆದಿವಾಸಿ ನೀಲಾಂಬರಿ ಹೇರ್ ಆಯಿಲ್ ಸರ್ ನಾವು ಈ ಥರ ಇವೆಂಟಿಗೆ ಯಾವಾಗ ಬರ್ತೀವಿ ಯಾವಾಗ ಏನಕ್ಕೆ ಬರ್ತೀವಿ ಅಂದರೆ ಸರ್ ನಮ್ಮ ಆನ್ಲೈನಲ್ಲಿ ನಮ್ಮ ಹೆಸರು ತಗೊಂಡು ತುಂಬ ಫ್ರಾಡ್ ಎಣ್ಣೆಗಳು ಮಾರ್ತಾ ಇರ್ತಾರೆ. ಹೌದೌದು. ಅದಕ್ಕೆ ಕಸ್ಟಮರ್ಗಳಿಗೆ ಯಾವುದೇ ಕಾರಣಕ್ಕೂ ಫ್ರಾಡ್ ಎಣ್ಣೆ ಸಿಗಬಾರ್ದು ಅಂತ ಹೇಳಿ ನಾವು ಈ ಥರ ಈವೆಂಟಿಗೆ ಬಂದು ಒರಿಜಿನಲ್ ಆದಿವಾಸಿ ಹೇರ್ ಆಯಿಲ್ ಕಸ್ಟಮರ್ಗೆ ಸಿಗಬೇಕಂತ ಉದ್ದೇಶದಿಂದ ನಾವು ಈ ಥರ ಬರೋದು ಸರ್. ಒರಿಜಿನಲ್ ಆದಿವಾಸಿ ಹೇರ್ ಆಯಿಲ್ ಬೇಕಂದರೆ ಇನ್ನು 2 ದಿನ ಇದೆ, ಬಂದು ನಮ್ಮ ವಿಡಿಯೋ ಮುಖಾಂತರ ಬಂದು ವಿಸಿಟ್ ಆಗಿ ಬನ್ನಿ. 1500 ರೂಪಾಯಿ ಆಗುತ್ತೆ ಅರ್ಧ ಲೀಟ್ರು, 300 ರೂಪಾಯಿ ಕಮ್ಮಿ ಮಾಡಿ 1500 ರೂಪಾಯಿ ಕೊಡುವ. ಸರಿ ಸರಿ ಅಂಚನೆ ಮೇರ್ ಪನ್ಯ ಕೇಂಡರು ಪಂಡ ಬ್ಯಾಟಲ್ ಪೂರ ಆನ್ಲೈನ್ ಪೂರ ಅಂಡ ಕೆಲವು ಫ್ರಾಡ್ ನಡುತ್ತುಂಡು ಅವು ಒಂಜಿ ಪನ್ಯ ಸತ್ಯ. ಅಂಚನೆಗಳು ಈವೆಂಟ್ ಓಲ ಒಂದಿಪ್ಪು ಇಂಚ ಹಲಸು ಮೇಳ ಅಂಚೆ ನೀನ ಮತ್ತು ಕೆಲವು ಮತ್ತೊಂಡು ಅಡುಗೆಗಳು ಬತ್ತದು ನಿಗಲಿ ಲೈವ್ ದಗುಲೆ ಒಂಜಿ ಕೊರೊಂದಿಲ್ಲೇರು ಪಂಡ 7500 ಒಂಜಿ ಬಾಟ್ಲಿಗೆ ಆಂಡಲ ಎಂಗ್ನ ವೀಡಿಯೋ ತೂದು ಬತ್ತಿನಗಲಿ ಕಮ್ಮಿ ಉಂಡು ಪನೊಂದಿಲ್ಲೇರು ಕಮ್ಮಿ ಮಲ್ತು ಕೊರ್ಕ ಬನ ಪಕ್ಕ ಒಂದು ಹೆಚ್ಚಿನ ಹೆಚ್ಚು ಇನ್ನೀ ಪಕ್ಕ ಎಲ್ಲೆ ಲಾಸ್ಟ್ ದಿನ ಉಂಡು ಎಲ್ಲೆ ಐತಾರ ಐನತ್ತು ಬೇಗ ಬಲಿ ವಿಸಿಟ್ ಮಲ್ಪುಲಿ ಅಂಚನೆ ಹಲಸು ಮೇಲೆ ಎಂಜಾಯ್ ಮಲ್ಪುಲಿ ಹೋಯ್ತ ನೆಕ್ಸ್ಟ್ ಅಂಚಿದು ಬರ್ತದೆ. ಅಂಚನೆಗಳು ತೋಲಿ ಮೂಲು ಕೈ ಮಗ್ಗದ ಹಾಗೂ ಖಾದಿ ಬಟ್ಟೆಗಳು ಸೀರೆ ಪೂರ ಉಂಡು ಲೇಡೀಸ್ನಗಲಿ ಅಂಚನೆ ಗರ್ಲ್ಸ್ನಗಲಿ ತೋಲಿ ಸೀರೆ ಪೂರ ಪರ್ಚೇಸ್ ಇತ್ತು ಬಲಿ. ಅಂಚನೆ ಜ್ಯುವೆಲ್ಸ್ ಮತ್ತು ಒಂದು ತೋಲಿ ಕೂಡ ಪಂಡ ಸುಮಾರು ವೆರೈಟಿ ಮತ್ತು ಬೋದಿರು ಹಲಸು ಮೇಲೆ ಪಂಡ ಖಾಲಿ ಹಲಸುದನೇ ಪಂಡಿತ್ತು ಆ್ಯಂಡ್ ನೆಟ್ A to Z ಪೂರಲು ಉಂಡು ನಿಗಲಿ ತೋಲಿ ಜನಲ ಅಂಚನೆ ಬರೋದಿಲ್ಲೇರು ಭಾರಿ ಅಂಚೆನುಂಡು ಬೀಜದ ಮತ್ತು ಅಂಚನಿಗಲಿ ತೋಲಿ ಮೊಬೈಲ್ದ ಕವರ್ ಮತ್ತೊಂದು ನಮ್ಮನ್ನ ಹಲಸು ಮೇಲಡೆ ಕವರ್ ಡಿಸ್ಪ್ಲೇ ಕಿರಣ ಕವರ್ ಪಾಡ್ರಂಡ ಮೊಬೈಲಿಗೆ ಪಾತಿರ್ ಮಾರೆ ಯಾಕೆ ಭಾರಿ ನಾಚಿಗೆ ಪಾತರೆ ಹಾಕಿ ಕವರ್ ಮತ್ತೊಂದಿಗೆ ತೂವಲಿ ಎಡ್ಡೆ ಕವರ್ ಮತ್ತು ದೀತೇರು ಅಂಚ ಅಂಚನೆ ಮುಲ್ತುವನ ಜೋಕ್ಲೆ ಗೊಬ್ಬುನ ಮತ್ತು ಅವಲ ಉಂಡು ಜೋಕ್ಲೆ ಬೇಜಾರಲ್ಲಿ ಆರೆ ಬೆಲ್ಲಿ ಬಂದು ಅವಲ ಕೊನದೆ ಗೊಬ್ಬುನ ಮತ್ತು ಅಂಚ ಮಾತಲ್ಲ ಉಂಡು ನಮ್ಮನ ಹಲಸು ಮೇಲೆ ಓ ಇಜ್ಜಿ ಬಂದರೆ ಇಜ್ಜಿ ಅಂಚ ಅಂಚೆನಿಗ ತೋಲಿ ಮುಳು ಹೋಳಿಗೆ ಉಂಡು ಮುಚ್ಚರ ಹೋಳಿಗೆ ఇంకొన్నట్టు ధను మధ్య ధను దానికి ఎట్లా ఇచ్చా హలసు మీద ఎన్న లెక్కడ గెట్టు కొరకు ಹೋಳಿಗೆ ತಿನ್ಪಾನ ಟ್ರೈ ಮಲ್ಪನ అయితే ರುವೆ ಒಂಜಿ ಬಾ ನೋಡುವಾಗಲಿ ಅಂಕೆಲ್ಲ ಯೂಟ್ಯೂಬ್ದಾಗಲಿ ತೂಪುನಾಗಲಿ ರುವೆ ಬನ್ಕ ಒಂಜಿ ಹೋಳಿಗೆ ಗೆತ್ತೊಂಗನಾ ಅಣ್ಣ ರಡ್ಡು ಹೋಳಿಗೆ ಮೂಲಿ 2 ಹೋಳಿಗೆ ಅಲ್ಲ ಇಲ್ಲಿ ತಿನ್ಲಿಕ್ಕೆ ಇಟ್ಟ ಒಂಜಿ ರಡ್ಡು ಹೋಳಿಗೆ ತೊಂಬ ಹೆಂಚೊಂಡು ಬಂದು ತೂಕ ಟೇಸ್ಟ್ ಮತ್ತು ತೂದು ನಿಗಲಿ ಪನ್ಪೆ
ಎರಡನ ಭಾರಿ ಲಾಯ್ಕೊಂಡು ತುಪ್ಪ ಬಾತಂತೇನೆ ಗುಚ್ಚಿನ ಟೇಸ್ಟ್ ಮಾತ್ರ ಇದು ಬರೋಣ దాను దింపినదిలే పండ బాగా లాయ్ಕೊಂಡು గైడ్స్ వాళ్ళకి టేస్ట్ అవార్డు బక్క ఇట్లా ప్రొడక్ట్ దాను ఇస్తేనే నా తిందాండు ಪನ್ನಕ್ಕ ಹೋಳಿಗೆ ಒಂಜಿ ಟೇಸ್ಟ್ ಬಾರಿ ಲಾಯ್ಕೊಂಡು ಪಂಡ ದಾಲ ಹೆಚ್ಚು ಸ್ವೀಟ್ ಲೇಜ್ ನಾರ್ಮಲ್ ಆದುಂಡು ಅಂಚನೆ ಒಂದು ಹೆಚ್ಚು ದಿನ ಹೆಚ್ಚಿ ಪಂಡ ಎಲ್ಲ ಒಂಜಿ ಐತಾರ ಎಲ್ಲೆಗೆ ಲಾಸ್ಟ್ಗೆ ಅಂಚನಿಗಳು ಆಯ್ನತ್ತು ಬೇಗ ಬಲೆ ನಮ್ಮ ಹಿರಡ್ಕ ದೇವಸ್ಥಾನದ ಅಲ್ಪ ಈಗಲೇ ಮಿಸ್ ಮಲ್ಪೋಜಿ ಅಂಚನೆ ಬತ್ತು ನಮ್ಮನ ಹಿರಡ್ಕದ ಹಲಸು ಮೇಲೆ ಏನುಂಡು ಅವೆಲ್ಲ ತೂಲಿ ಎಂಜಾಯ್ ಮೋಮೋಸ್లో ಉಂಡು ನಿಗ ಹಲಸು ಮೇಲೆ ತೂವಲಿ ವೆರೈಟಿ ಟೈಪ್ಸ್ ಮೋಮೋಸ್ ಮತ್ತೊಂಡು ತೂವಲಿ ನಿಗಲಿ ತೂವಲಿ ಗುಜ್ಜದ ಗಟ್ಟಿ ಉಂಡು ಫೇವ್ರೇಟ್ ನಮ್ಮನ ಬರ್ಸಾಪುರ ಎಡ್ಡೆ ಹಾಕೊಂಡು ಇನ್ನ ಶ್ರೀ ಬ್ರಾಹ್ಮರಿ ಫುಡ್ ಸ್ಟಾಲ್ ಬಂದು ಹಲಸಿನ ಗಟ್ಟಿ ಕಬಾಬ್ ಮತ್ತು ಪೂರ ಗುಜ್ಜದನೇ ಉಂಟು ವೆರೈಟಿ ಫುಡ್ ಮತ್ತು ತೂವಲಿ ನಿಗಲಿ ನಿಗಲಿ ಹಲ್ವಾ ಉಂಡು ತೂವಲಿ ಹಲ್ವಾ ಸುಮಾರು ಬಗೆತ ಹಲ್ವಾ ಮತ್ತು ಉಂಟು ತೂವಲಿ ನಿಗಲಿ ನಿಗಲಿ ತೂವಲಿ ತುಪ್ಪ ದೋಸೆಗೆ ತುಪ್ಪ ಹೋಯ್ತಂಡ ಗುಜ್ಜದ ದೋಸೆ ಗುಜ್ಜಿ ದೋಸೆಗೆ ತಂಗನ ಆಗ ಇಟ್ಟ ಇಲ್ಲ ಸರಿ ತಿಂದುಬೋದೇನಂದ್ರೆ ಕಾಂಡೆ ಪಕ್ಕ ಲಕ್ಕುನ್ ಲೇಟೇ ರಜೆ ಇಪ್ಪನ ಅಂಚ ಓಲ ಬೊರ್ಚಿ ಬರೋದಲ್ಲಿ ತೂವಲಿ ಬೆಣ್ಣೆ ದೋಸೆ ಗುಜ್ಜದ ಬೆಣ್ಣೆಲ ಉಂಡು ತುಪ್ಪದಲ್ಲ ಉಂಡು ಅಂಚ ಮುಂಚೆನೆ ಜಿಲೇಬಿ ತಗೊಳ್ಳಿ ಗುಜ್ಜದ ಜಿಲೇಬಿ ಅವಡು ಕೋಡು ಬಾಲೆ ಅವಡು ಹಪ್ಪಲ ಅವಡು ಮತ್ತು ವೆರೈಟಿ ಮಸ್ಟ್ ಟೈಪ್ ಉಂಡು ನಮ್ಮ ಹಲಸಿನ ಮೇಲಡು ತೋಲಿನಿಗಲಿ ಗ್ಯಾಸ್ನಿಗಲ್ಲಿ ತೋಲಿ ಕಟ್ಟಿ ಮತ್ತು ಉಂಡು ಕಟ್ಟಿ ಅವಡು ಚೂರಿ ಅವಡು ಮತ್ತು ತೋಡಿ ತೂಲಿ ಅಂಗಡಿಗೆ ಪ್ಲಾಸ್ಟಿಕ್ ಅಂತ ಕಟ್ಟೆ ಒಂದು ಅರ್ಧ ಕಿಲೋ ಬರ್ತದೆ ತರಕಾರಿ ಕಡಪು ಕೆಪ್ಪದ ಮಡಲ್ದು ಪತ್ತಲ್ ಕೆಂಪು ಮಾತೆ ಹೇಳಿಕಾಯಿ ಕನೆಕ್ಟ್ ಬರ್ತದೆ ಲಾಕ್ ಯಾವುದು ಚಿಕ್ಕ ಮಾರು ಕುಡಿಕೆ ಎಣ್ಣೆ ಬಂದು ನೀರು ಗುಂಡ ಕುಡಿ ಹಾಲು ఒక ಲಾಕ್ ಪ್ರಾಯದ ಕಲೆ ಮತ್ತು ಗೈಸ್ ನಿಗಲ್ ತೋಲಿ ಯಾರು ಬಂಡೇರು ಪೂರ ನವಿಂದಲ ಕತ್ತಿ ಉಂಡು ನಿಗಲಿ ಕೊಯ್ಪುನ ಕತ್ತಿ ಆವಡು ಬಕ್ಕ ಇಲ್ಲಡು ನಿಗಲಿ ಯೂಸ್ ಮಲ್ಪುನ ಮರಕ್ ಕನಕ್ ಕಡ್ಪರೆ ಆವಡು ಅಂಚಿಟ್ನ ಚೂರಿಲ ಉಂಡು ಅಂಚೆ ಮಾತ ನಮೂನಿನಲ ಕತ್ತಿ ಆವಡು ಚೂರಿ ಆವಡು ಉಂಡು ಪಂಡ ಆರೆ ಮಲ್ಪುನು ಸ್ವಂತ ಬ್ಯಾಟೆರೆಗ್ಲ ಕೊಡ್ದು ಮಲ್ಪುನತ್ತು ತೋಲಿ ಅಂಚನೆ ಉಂಡು
ಎಲ್ಲಿಗೆ ಲಾಸ್ಟ್ ಆಯ್ನಾತು ಬೇಗ ಬಲೆ ಬತ್ತು ವಿಜಯ್ ಮತ್ತು ಮೆರನ ಅಲ್ಪ ಕತ್ತಿ ಉಂಡು ಗೆತ್ತೊಂದ್ಲಿ ಅಂಚೆ ನಿಗಲಿ ಬೊಡೆಯನ ಒಂಜಿ ಉಂಡು ಚೂರಿಲ ಉಂಡು ಗೆತ್ತೊಂದು ಮಲ್ಪುಲೆ ಅಂಚನೆ ಹಲಸು ಮೇಲನ್ನು ಎಂಜಾಯ್ ಮಲ್ಪುಲೆ. ಅಂಚನೆಗೆ ಸುಲೈದ ಮಾತಾಂಡು ನಮ್ಮ ತಿತ್ತುಡು ನಿಗಲ್ ತೂಲಿ ಕಾರ್ వచ్చుನ ಇನಿ ಒಂದು ಕಾರ್ వచ్చుನ ಮ್ಯಾಟ್ ಬುರೊಂಡು ನಿಗಲ್ ತೂಲಿ ತಿತ್ತುಡು ಅಂಚ ಇಂಚನೆ ಇಂಚಿ ಪಟ್ನ ಗುಜ್ಜೆ ಉಂಟು ಪೋನಾನಿಗೆ ಗುಜ್ಜೆಗೆ ತಂಪೋಲಿ ಹಲಸು ಮೇಲೆ ಮಂಡ ಗುಜ್ಜೆಗೆ ತಂಪೋಜಿನ ಸರಿ ಆಪುಜಿ ಗುಜ್ಜೆ ಮತ್ತು ಉಂಡು ತೋಲ್ನಿಗಲಿ ಹಲಸು ಮೇಲಕ್ಕೆ ಬೋದ ಸೆಕೆಂಡ್ ಡೇ ಪಂಡ 25ನೇ ತಾರೀಕು ದಾನಿ ಅಂಚನೆ ಎಲ್ಲೆಗೆ ಲಾಸ್ಟ್ ಐತಾರ 26 ಅಂಚನೆ ಹಲಸು ಮೇಲೆ ಭಾರಿ ಲಾಯ್ಕ್ ಮಾತ ಬೋದ್ ನೋಡು ಪಂಡ ಗಿಡಕ್ಲ ಅವಾರ್ಡ್ ಅಂಚನೆ ಉಲೈಡ್ ಜ್ಯುವೆಲರ್ಸ್ದ ಒಂಜಿ ಅವಾರ್ಡ್ ಅಂಚನೆ ಜೋಕ್ಲೆ ಗೊಬ್ಬುನ ಅವಾರ್ಡ್ ಅಂಚನೆ ಗುಜ್ಜದ ಒಂದು ಅವಾರ್ಡ್ ವೆರೈಟಿ ಗುಜ್ಜ ಮತ್ತು ಉಂಡು ಅಂಚನೆ ಐಟ್ ಗುಜ್ಜದ ಐಟೆ ಫುಡ್ಡು ಹೋಳಿಗೆ ಅವಾರ್ಡು ಹಪ್ಪಲ ಜಿಲೇಬಿ ಪನ್ಪುನ ಸುಮಾರು ಬಗೆ ಇಟ್ಟು ಹಲಸು ಮೇಲಾಗ ಬೋದುಂಡು ನಮ್ಮನಿ ತೂದು ಬತ್ತ ನಿಗುಲ್ಲ ಹೆಂಗಿನ ವಿಡಿಯೋ ತೂದಿಪ್ಪರು ಅಂಚನೆ ನಿಗುಲ್ಲ ಬಲೆ ಆಯ್ನತ್ತು ಎಲ್ಲೆಗೆ ಲಾಸ್ಟ್ ಮಿಸ್ ಮಲ್ಪಡೆ ಆಯ್ನತ್ತು ಬೇಗ ಬತ್ತದ ಮುಲ್ಪ ಪರ್ಚೇಸ್ ಮಲ್ಪುಲೆ ಹಲಸು ಮೇಲನ್ನು ಎಂಜಾಯ್ ಮಲ್ಪುಲೆ ಇನ್ನಿತ ಹಲಸು ಮೇಲದ ವಿಡಿಯೋ ನಿಗಲಿ ಇಷ್ಟ ಆದಿತ್ತ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಸಪೋರ್ಟ್ ಮಲ್ಪುಲೆ.